ಬ್ರಹ್ಮಶ್ರೀ ನಾರಾಯಣಗುರು ಬಿಲ್ಲವ ಸಂಘ ನೀರ್ಮಾರ್ಗ ಬೊಕ್ಕ ಮೊಂಡಂತಿಲ ಒಟ್ಟು ಸೇರಿಗಿಡ ಬ್ರಹ್ಮಶ್ರೀ ನಾರಾಯಣಗುರುಕ್ಲೆನ ನೂತ್ತ 54ನೇ ವರ್ಷದ ಜನ್ಮದಿನಾಚರಣೆ ಕಾರ್ಯಕ್ರಮ ಸುಬ್ರಹ್ಮಣ್ಯ ನಗರಡು ನಡೆತಂಡ. ನೀರ್ಮಾರ್ಗ ಸುಬ್ರಹ್ಮಣ್ಯ ನಗರುಡು ನೀರ್ಮಾರ್ಗ ಬೊಕ್ಕ ಬೊಂಡಂತಿಲ ಬ್ರಹ್ಮಶ್ರೀ ನಾರಾಯಣಗುರು ಬಿಲ್ಲವ ಸಂಘದ ನೆಲೆಟ್ಟು ಬ್ರಹ್ಮಶ್ರೀ ನಾರಾಯಣಗುರುಕ್ಲೆನ 154ನೇ ವರ್ಷದ ಜನ್ಮದಿನಾಚರಣೆ ನಡಪಾಯಿರು. ದುಂಬತ್ತ ತುಡರ್ ಬುಲ್ಪು ಪೊತ್ತಾದ ಕಾರ್ಯಕ್ರಮ ಶುರುವಾಂಡ. ಬ್ರಹ್ಮಶ್ರೀ ನಾರಾಯಣಗುರು ಬಿಲ್ಲವ ಸಂಘ ಸಟ್ಟಿಕಲ್ ಮೊಕ್ಲೆಡ್ದು ಭಜನಾ ಸಂಕೀರ್ತನೆ ಇತ್ತಂಡ. ಪತಂಜಲಿ ಯೋಗ ಸಂಸ್ಥೆದ ಯೋಗ ಗುರು ಬೊಕ್ಕ ಯುವವಾಹಿನಿ ಕುಡ್ಲದ ಒತ್ತು ಗುರು ಕಾರ್ಯರು ಲಕ್ಷ್ಮೀನಾರಾಯಣ ಬಜಾಲ್ ರೆಡ್ದು ಶ್ರೀ ಗುರು ಅಷ್ಟೋತ್ತರ ಶತನಾಮಾವಳಿ ಸಂಕಲ್ಪ ಪೂಜೆ ನಡೆತಂಡ. ಸಾಮಾಜಿಕ ಚಿಂತಕರು ಸುನಿಲ್ ಕುಮಾರ್ ಬಜಾಲ್ ನಾರಾಯಣಗುರು ಸಂದೇಶ ಪ್ರವಚನ ನಡಪಾದ ಕೊರಿಯರ. ಮಧ್ಯಾಹ್ನ ಮಹಾಪೂಜೆ ಕರಿತದ ಅನುಪಪ್ರಸಾದ ಸೇವೆ ನಡೆತಂಡ. ಮಧ್ಯ ನಡೆದು ಬೊಕ್ಕ ಸಂಘದ ಮಹಾಸಭೆ ಇತ್ತಂಡ.